ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 21 ಮೂಜಿ 20 ಮೂಜಿ ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಜೋಗುಲೆ ಭಗವಂತನು ಮಾತಾ ಭಕ್ತರಿಗೆ ಭಕ್ತಿದ ಫಲವೈನ ಮುಕ್ತಿ ಜೀವನ್ಮುಕ್ತಿದ ಆಶ್ರಯನು ಕೊರ್ರೆಗೆ ಬೈದಿರು. ನಿಕುಲಿತ್ತೆ ಭಕ್ತರಿಡ್ದು ವಾರಸ್ತಾರ ಜೋಗುಲ ಒಂದುಳ್ಳರು. ಪ್ರಶ್ನೆ: ನಿಕುಲು ಜೋಗುಲು ವಾ ಸ್ಮೃತಿ ಟುಪ್ಪುನಗ ಹೃದಯಡು ಕುಶಿತ ವಾದ್ಯುಲು ಬಾರಿಸ ಒಂದುಪ್ಪುಂಡು. ಉತ್ತರ: ಸದಾ ಸ್ಮೃತಿಪ್ಪಡು ಪ್ರಿಯಾತಿ ಪ್ರಿಯ ಬಾಬಾ ಎಂಕ್ಲಿನ ವಿಶ್ವದ ಮಾಲೀಕರು ರಾಜರಿಗಳ ರಾಜರಾದ ಮಲ್ಪೆರ ಬೈದಿರು. ಎಂಕ್ಲು ಮಾತೆರ್ಲ ಸೂರ್ಯವಂಶಿ ರಾಜರಾಣಿಯಾದುಲ್ಲ. ಬಾಬಾ ಎಂಕ್ಲಿನ ಜನ್ಮಗೋಸ್ಕರ ಸದಾ ಆರೋಗ್ಯ ಐಶ್ವರ್ಯವಂತರಾದ ಮಲ್ತೊಂದುಲ್ಲೇರು. ಎಂಕುಲು ಸತ್ಯೋಗಿ ರಾಜ್ಯಡು ಮಾತ 21 ವಸ್ತುಲು ಮಸ್ತ್ ಪೊರ್ಲಾದುಪ್ಪುಂಡು. ತತ್ವಲು ಸಹ ಸತೋ ಪ್ರಧಾನ ಆದುಪ್ಪುಂಡು. ಆತ್ಮ ಬೊಕ್ಕ ಶರೀರ ರಡ್ಡುಲ ಪೂತ್ತ ಸಮಾನ ಆದುಪ್ಪುಂಡು. ಇಂದುವೇ ಸ್ಮೃತಿಡ್ದು ಹೃದಯಡು ಕುಶಿತವಾದ್ಯಲು ಮೊಳಗುಂಡು. ಓಂ ಶಾಂತಿ. ಜೋಕುಲು ತೆರಿಯೊಂದರು ಬಾಬಾ ಪರಮಧಾಮದ ನಿವಾಸಿಯಾದುಲ್ಲೇರು. ಆರು ತನ್ನ ಜೋಕುಲೆಗೆ ತೆರಿಪೋಯರು. ಜೋಕುಲೆ ಇತ್ತೆ ನಿಕುಲು ಭಕ್ತಿರತ್ತು ಭಗವಂತನ ಜೋಕುಲಾದುಲ್ಲರು. ಭಕ್ತಿರು ಭಗವಂತನು ನಾಡೊಂದುಲ್ಲೇರು. ಭಕ್ತಿರನು ಭಗವಂತೆ ಪಂದು ಪನಿಯರೆ ಸಾಧ್ಯಜ್ಜಿ. ಭಕ್ತಿರು ಮಸ್ತ್ ಜನ ಉಳ್ಳೇರು. ಭಗವಂತೆ ಉರಿಯ ಉಳ್ಳೇರು. ಭಕ್ತಿರು ಮನುಷ್ಯರಾದ ಪುಣ್ಯದವರ ಅವಶ್ಯವಾದ ಭಗವಂತನ ಸಹ ಮನುಷ್ಯನ ರೂಪುಡು ಬರುಡಾಪುಂಡು. ಭಗವಂತ ಇಲ್ಲಲು ಕುಲ್ದಿತ್ತಿಲೆಗನೆ ಬರ್ಪಿರು ಬಂದು ಗಾಯನ ಉಂಡು. ಪಂಡ ಏರ್ನ ಇಲ್ಲು ಮನುಷ್ಯರ್ನ ಇಲ್ಲು. ಭಗವಂತೆ ಅವಶ್ಯವಾದ ಮನುಷ್ಯರ್ನ ರೂಪವನ್ನು ಧಾರಣೆ ಮಲ್ಪೊಡಾಪುಂಡು. ನಿರಾಕಾರ ಪರಮಪಿತ ಪರಮಾತ್ಮ ಉರಿಯೇ ಭಕ್ತಿರು ಮಸ್ತ್ ಜನ ಉಳ್ಳೇರು. ಮಾತಾ ಮನುಷ್ಯರು ಈ ಸಮಯಡು ಭಕ್ತರಾದುಲ್ಲೇರು. ಭಗವಂತನು ನೆನಪು ಮಲ್ಪುರು. ಒವ್ವಾಂಡಲ ಒಂಜತ್ತು ಒಂಜಿ ಸಮಯಡು ಅವಶ್ಯವಾದ ಭಗವಂತೆ ಬರೋಡೆ ಅಪ್ಪು. ಆರು ಸ್ವರ್ಗದ ರಚಯಿತ ಪುಣ್ಯದವರ ಅವಶ್ಯವಾದ ರಚಯಿತ ಒರಿಯೇ ಆದುಪ್ಪಿರತ್ತೆ. ಮಸ್ತ್ ಜನ ಪೆರೆ ಸಾಧ್ಯಜ್ಜಿ. ಭಗವಂತನು ಮನುಷ್ಯನ ರೂಪಡು ಬತ್ತದು ಭಕ್ತರಿಗೆ ತೆರಿಪೋಯರು. ಅರ್ಧಕಲ್ಪವಂತೂ ಏನನ್ನು ನೆನಪು ಮಲ್ಪರು. ನಾಟಕದ ಅನುಸಾರ ಅವಶ್ಯವಾದ ಭಕ್ತಿ ಮಾರ್ಗಡು ನೆನಪು ಮಲ್ಪಡು ಅಪನು. 5 ಬೊಕ್ಕ ಭಗವಂತನಾಯನ ಯಾನು ಮನುಷ್ಯನ ರೂಪನು ಧಾರಣೆ ಮಲ್ತದು ಭಕ್ತರನ ಕೈತಲು ಬರ್ತೆ. ಭಕ್ತಿರು ಸಹ ಮನುಷ್ಯನಾಯನಿರ್ದವರ ಯಾನು ಮನುಷ್ಯನೊಟ್ಟಿಗೆ ಮಿಲನ ಮಲ್ಪೆ ಮನುಷ್ಯನ ರೂಪನು ಧಾರಣೆ ಮಲ್ಪಡಾಪುಂಡತ್ತೆ. ಹೊರತು ಒವ್ವೇ ಮೀನು ಮೊಸಲಿಡತ್ತು ಯಾನು ಬತ್ತದು ಜೋಕ್ಲಿಗೆ ಎನ್ನ ಪರಿಚಯನು ಕೊರ್ಪೆ. ಎನ್ನ ಅಂತ್ಯನು ಏರು ಸಹ ತೆರಿಯೋರೆ ಸಾಧ್ಯಜ್ಜಿ. ಆಯ್ನಿರ್ದವರ ಯಾನೇ ಬತ್ತದು ಎನ್ನ ಪರಿಚಯನು ಕೊರ್ಪೆ. ಯಾನು ಇತ್ತೇನೆ ಬತ್ತದು ಬುರ್ತೆ. ನಿಕುಲು ಜೋಕುಲು ತೆರಿಯೊಂದರು. ಬಾಬಾ ಮನುಷ್ಯನ ಶರೀರವನ್ನು ದೇತೊಂದು ಬರ್ಪೇರು. ಬಾಬಾ ಸಹ ತೆರಿಪೋಯರು. ಯಾನು ವಾ ಭಕ್ತನ ಶರೀರಡು ಪ್ರವೇಶ ಮಲ್ಪೆ. ಆರು ಬ್ರಹ್ಮ ಮಾತಿರ್ದಲ ಮಲ್ಲ ಭಕ್ತ ಆದುಲ್ಲಿರು. ಕೇವಲ ಒರಿಯೇ ಭಕ್ತ ಎತ್ತು ಏರು ಮಾತ ಪರತ್ ಭಕ್ತರುಳ್ಳಿರು. ಅಕಲ್ನ ಲೆಕ್ಕೊನ್ನು ತೆರಿಪವೆ. ಅಕುಲೆ ಪ್ರಾಚೀನ ದೇವಿ ದೇವತೆಲು ಏರು ಸತ್ಯಯುಗತ ಆದಿಡಿತ್ತೇರು. ಅಕುಲೆ 5 ಬೊಕ್ಕ ಭಕ್ತಿ ಮಾರ್ಗೋಡು ಬಣ್ಣಗ ಭಕ್ತಿನ ಸುರು ಮಲ್ಪೇರು. ಆಯ್ನಿಡ್ದವರ ಅಕುಲು ಮಾತಿರ್ದಲ ಪರತ್ ಭಕ್ತಿರಾಯರು. ಅಕುಲೆ ಪೂರ್ಣ ಭಕ್ತಿನ ಮಲ್ತದೇರು. ಬೊಕ್ಕ ಅಕುಲೆ ಭಗವಂತನ ಮಿಲನ ಮಲ್ತದು ದೇವಿ ದೇವತಾ ಪದವಿನ ಪ್ರಾಪ್ತಿ ಮಲ್ಪೆರೆ ಬೈದೇರು. 5 ಬೊಕ್ಕ ಬತ್ತದು ಎದುರುಡು ಸೇರುವೆರು. ನಿಕ್ಲೆ ಗೊತ್ತುಂಡು ಸುರುಕು ಎಂಕುಲು ಭಕ್ತರಾದಿತ್ತ ಇಡೀ ಪ್ರಪಂಚನೆ ಭಕ್ತಿಯಾದುಂಡು. ಭಕ್ತರನ್ನ ರಕ್ಷಣೆಯನ್ನು ಮಲ್ಪೆರೆ ಬೈದೇರು. ದಯಪಂಡ ಭಕ್ತರು ಮಸ್ತು ದುಃಖಿಯಾದುಲ್ಲೇರು. ಭಕ್ತರಿಗೆ ಶಾಂತಿ ಬೊಕ್ಕ ಸುಖ ಒಲ್ಪೊಪ್ಪುಂಡು ಪನ್ಪುನ ಗೊತ್ತೇ ಇಜ್ಜಿ. ಇನ್ನೇನು ಬಾಬಾ ಬತ್ತದು ತೆರಿಪೋಯರು. ಯಾನು ಏಪ ಬರ್ಪೆನೋ ಅಪಗ ಜೋಕ್ಲಿಗೋಸ್ಕರ ಉಡುಗೊರೆನೆ ದೆತೊಂದು ಬರ್ಪೆ. ಬೇಹದ್ದದ ಬಾಬಾ ಅವಶ್ಯವಾದ ಬೇಹದ್ದದ ಉಡುಗೊರೆನೆ ದೆತೊಂದು ಬರ್ಪೇರು. ಇತ್ತೆನಿಗ್ಲೆ ಗೊತ್ತುಂಡು ಎಂಕುಲು ಭಕ್ತರತ್ತು ಭಗವಂತೆ ಬತ್ತದು ತಮ್ಮ ವಾರಸ್ದಾರರಾದ ಮಲ್ತೊಂದುಲ್ಲೇರು. ಭಕ್ತರು ವಾರಸ್ದಾರ ಆದು ಪೂಜೆರು. ಎಂಕುಲು ಜೋಕುಲು ಅರೆಡ್ದು ಎಂಕುಲಿಗೆ ಆಸ್ತಿ ತಿಕ್ಕುಂಡು ಪಂದು ತೆರಿ ಉಣುಜೇರು. ಅಕುಲಂತೂ ಸರ್ವ್ಯಾಪಿ ಪಂದು ಪಣದು ಬಿಡ್ಪೇರು. ಆಯ್ನಿರ್ದವರ ಭಗವಂತೆ ಒಲ್ಪೊರ್ದು ಬತ್ತೇರು. ಇತ್ತೆ ಎಂಕುಲಿಗೆ ಅವಶ್ಯವಾದ ಆಸ್ತಿ ಬೋಡು ಆಯ್ನಿಡ್ದವರ ನೆನಪು ಮಲ್ಪರು. ಆಸ್ತಿಲ ಸಹ ಎಡ್ಡೆ
ಎಡ್ಡೆ ಉಂಡು, ಮಸ್ತ್ ಎಡ್ಡೆ ಉಂಡು. ಸೆಕೆಂಡ್ ಥರ್ಡ್ ಕ್ಲಾಸ್ ಹತ್ತು ಮಾತಾ ಭಕ್ತರು ಭಗವಂತನ ಜೊತೆ ಮಿಲನ ಮಲ್ಪೆರೆ ಅರೆನು ನೆನಪು ಮಲ್ಪೆರು. ಅಂಡ ಆರ್ನ ಕೈತಲ್ಲಿ ಎಂಚ ಪೋಡು ಪಂದು ತೆರಿಯೊಂದಿಜೇರು. ಆಯ್ನ ಹಿಡ್ದವರ ಭಗವಂತನೇ ಬರಡಾಪನು. ಆರು ಓದವಿರು ನಿಕುಲು ತೆರಿಯೊಂದರು ಮಾತೆರೆಗ್ಲ ಭಕ್ತಿದ ಫಲನು ಕೊರ್ರೆ ಅತ್ತಂಡ ಮಾತೆರನ್ಲ ಸುಖಿಯಾದ ಮಲ್ಪೆರೆ ಬಾಬಾ ಬೈದೇರು. ಆರು ಇತ್ತೇನೆ ಬರಡಾಪನು. ಆ ಬಾಬಾ ಆತ್ಮಿಕ ಮಾರ್ಗದರ್ಶಕ ಆದುಳ್ಳಿರು. ವಾಸ್ತವಡು ಮುಕ್ತಿ ಜೀವನ್ ಮುಕ್ತಿಡೆ ಮನುಷ್ಯರ್ನ ಸತ್ಯ ತೀರ್ಥಸ್ಥಾನವಾದುಂಡು. ಸ್ವರ್ಗುಡು ಉಪ್ಪುನಂಚಿನ ದೇವತೆಲ್ನ ಜಡ ಚಿತ್ರಲು ಮೂಲುಂಡು. ಆ ಜಡ ಚಿತ್ರದ ಕೈತಲು ಯಾತ್ರೆ ಮಲ್ಪೆರೆ ಪೋಪಿರು. ಅಂಡ ಅವು ಶಾರೀರಿಕ ಯಾತ್ರೆ ಆದು ಬಿಡುಪುಂಡು. ದಿಲ್ವಾಡ ಮಂದಿರುಡು ಅಂಚನೆ ಜಗದಂಬನ ಕೈತಲು ಯಾತ್ರೆ ಮಲ್ಪೆರೆ ಪೋಪಿರು. ಅವು ಭಕ್ತಿಯಾದುಂಡು. ಇತ್ತೆ ಭಗವಂತೆ ಬತ್ತದು ಈ ಯಾತ್ರೆದ ತಿರುಗಾಟೋರ್ದು ಅಳೆದಾಟೋರ್ದು ಬುಡುಪವೇರು. ಭಕ್ತರು ಭಗವಂತನ ಸೇರುವೆರು ಪಂಡು ಭಗವಂತನ ಭಕ್ತಿದ ದುಕ್ಕೋರ್ದು ಬುಡ್ಪದು ನೆಲೆನು ಕೊರ್ದು ಬಿಡ್ತೀರು. ಬಾಬಾ ತೆರಿಪೇರು ಓ ಪೂರ ಧರ್ಮದ ಕುಲ್ಲಿರು ಮಾತಾ ಮನುಷ್ಯ ಮಾತ್ರೆಗ ಇತ್ತೆ ನೆಲೆನು ಕೊರ್ರೆ ಬೈದೇರು. ಮೂಲ ಆಶ್ರಯ ಸ್ಥಾನ ಮುಕ್ತಿ ಜೀವನ್ ಮುಕ್ತಿಯಾದುಂಡು. ಮಾತ್ರಳ ತಮ್ಮ ಧಾಮ ಅಂಚನೆ ಸ್ವರ್ಗಧಾಮಡು ಲೆತೊಂದು ಪೋಪೇರು. ಎಂಕುಲು ಪರಮಧಾಮುರ್ದು ಬತ್ತದ ಪನ್ಪುನ ಜೋಕುಲ್ನ ಬುದ್ಧಿಡ್ಲ ಉಂಡು. ಎಂಕುಲು ಭಗವಂತನ ಕೈತಲು ಪೋಡು ಬಂದ ಆತ್ಮನೇ ಇಚ್ಛೆ ಮಲ್ಪುನ ಐನೆಡ್ದವರ ನೆನಪು ಮಲ್ಪನ ಕುಲಿಯರು. ಆತ್ಮನೇ ಕರ್ಮೇಂದ್ರದ ಮುಖಾಂತರ ನೆನಪು ಮಲ್ಪುಂಡು. ಇತ್ತೆ ನಿಕುಲು ದೇಹಿ ಅಭಿಮಾನಿಯಾದ ಪೋಡಾಪುಂಡು. ನಿಕಲ್ನ ಬುದ್ಧಿಡು ಜ್ಞಾನಲ ಹಣಿ ಹಣಿಯಾದ ಬೂರೊಂದುಪುಂಡು. ನಾಟಕದ ಅನುಸಾರ ಬಾಬಾ ಬೈದೇರು ಜೋಕುಲಿನು ರಾವಣನ ದುಕ್ಕೊರ್ದು ಬುಡ್ಪದು ತಮ್ಮ ಜೊತೆ ಲೆತೊಂದು ಪೈರೆಗೋಸ್ಕರ ಮಾರ್ಗದರ್ಶಕ ಆದು ಬೈದೇರು. ನಿಕುಲು ಆತ್ಮಿಕ ಯಾತ್ರೆಡು ಓಡೆಗೆ ಪೋಡಾಪುಂಡು ಅಲ್ಪೊಡ್ದು ಕುಡ ಇಡೆಗೆ ಬರಡೊಂದಿಜ್ಜಿ. ಮೂಲಂತೂ ಮನುಷ್ಯರು ಅಲ್ಪಕಾಲಗೋಸ್ಕರ ಶರೀರದ ತೀರ್ಥಯಾತ್ರೆಗೆ ಪೋಪೇರು. ಈ ಜಡ ತೀರ್ಥಯಾತ್ರೆಲು ಉಂತುದು ಪೋಪುಂಡು. ಕುಡ ನಿಕುಲು ಮಾತೆರ್ಲ ಆತ್ಮಿಕ ಯಾತ್ರೆಡು ಪೋಪರು. ಸತ್ಯ ತೀರ್ಥಯಾತ್ರೆ ಒಂಜನೆಯದಾದುಂಡು ಮುಕ್ತಿಧಾಮ, ಎರಡನೆಯದುಂಡು ಜೀವನ್ ಮುಕ್ತಿಧಾಮವಾದುಂಡು. ಮನುಷ್ಯ ಮಾತಾ ತೀರ್ಥಸ್ಥಾನಗಳ ಪೈರಗೋಸ್ಕರ ಶಾರೀರಿಕ ಯಾತ್ರೆಯನ್ನು ಮಲ್ಪೇರು. ಅವಶ್ಯವಾದ ಜನ್ಮ ಜನ್ಮಾಂತರದ್ದು ಶಾರೀರಿಕ ಯಾತ್ರೆಯನ್ನು ಮಲ್ತಿಬಕ್ಕಲ್ಲ ಅಕ್ಲಿರ್ದು ಮುಕ್ತ ಅದು ಆತ್ಮಿಕ ಯಾತ್ರೆಗೆ ಪೋಪೇರು. ಐದು ಬೊಕ್ಕ ಮೃತ್ಯುಲೋಕವಾಯಿನ ಇಡೆಗೆ ತಿರುಗುದು ಬರ್ಪುನೇ ಇಜ್ಜಿ. ಮುಕ್ತಿಧಾಮುಡು ಪುಲ್ವೇರು ಅಪಗ ಬರ್ಪುನಿ ಪೋಪುನಿ ಉಂತುದು ಪೋಪುನು. ಐದು ಬೊಕ್ಕ ಸ್ವರ್ಗುಡು ಬರ್ಪರು. ಅಲ್ಪ ಬರ್ಪುನಿ ಪೋಪುನಿ ನಡತೊಂದು ಪುನು ಸ್ವರ್ಗವಾಸಿಯಾದು ಬಿಡ್ಪಾರು. ನಿಕುಲಿಗೆ ಗೊತ್ತುಂಡು ಬಾಬಾ ಎಂಕುಲಿನ ಸ್ವರ್ಗವಾಸಿಯಾದು ಮಲ್ತು ಬಿಡ್ಪೇರು. ಎಂಕುಲು ಸ್ವರ್ಗುಡು ಪೈರೆಗೋಸ್ಕರ ತಯಾರು ಮಲ್ತೊಂದುಲ್ಲ ಅಂಡ ಪ್ರಪಂಚಡು ಏರೆಗಲೇ ಗೊತ್ತಿಜ್ಜಿ. ಸಂಪೂರ್ಣ ಬುದ್ಧಿಹೀನ ಆದುಲ್ಲಿರು. ಶಾಸ್ತ್ರವನ್ನು ಓದು ನೆರೆದವರೆಲ್ಲ ಅಪದಾಲ ಇಜ್ಜಿ. ವರ್ತಮಾನದ ಹೋಳಿಕೆಡು ಈ ರೀತಿಯಾಯಿನ ಸ್ಥಿತಿಯೇ ಉಂಡು. ಅಲ್ಪ ಕಾಲದ ಸುಖಕ್ಕೂ ಅಲ್ಪನೇ ಪಂದು ಪನ್ಪೇರು. ಹೆಚ್ಚ ಸಿಹಿ ಚೀಪೆಗಳ ಕಡಿಮೆ ಚೀಪೆಗಳ ವ್ಯತ್ಯಾಸ ಒಪ್ಪುನತ್ತೆ. ಇತ್ತೆ ನಿಕುಲು ತಿರಿಯೊಂದರು ಎಂಕುಲಂತೂ ಸೂರ್ಯವಂಶಿ ರಾಜರಾಣಿಯ ಆವಂದುಲ್ಲ. ಮನುಷ್ಯರು ಎಂಕುಲು ಮಸ್ತ್ ಧನವಂತರಾವಂದುಲ್ಲ ಪಂದು ಇಚ್ಛೆಂದಿಯೋನರು. ಸಂಪತ್ತು ಅವಶ್ಯವಾದ ಬೋಡು ಅಪಗನೇ ಸುಖ ಒಪ್ಪುಂಡು. ಅಂಡ ಸಂಪತ್ತದ ಜೊತೆಗೆ ಆರೋಗ್ಯಲ ಬೋಡು. ಆರೋಗ್ಯ ಐಶ್ವರ್ಯ ತಂಡ ಮಸ್ತ್ ಸುಖ ಒಪ್ಪುಂಡು. ಈ ಪ್ರಪಂಚಡು ಆರೋಗ್ಯ ಬಕ್ಕ ಐಶ್ವರ್ಯ ರಡ್ಡುಲ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಒಂಜಿ ಜನ್ಮಗೋಸ್ಕರ ಒರಿ ಮನುಷ್ಯನ ಕೈತಲು ಇಂದು ಒಪ್ಪೆರೆ ಸಾಧ್ಯ ಇಜ್ಜಿ. ಅಂಡ ಸತ್ಯಗುಟ್ಟಂತೂ ನಿಕುಲು 21 ಜನ್ಮಗೋಸ್ಕರ ಆರೋಗ್ಯ ಐಶ್ವರ್ಯವಂತರಾದುಪ್ಪರು. ಅವಳಂತೂ ಅನಾದಿ ಆದಿ ಪ್ರತಿ ವಸ್ತುದ ಬೆಲೆಲ ಮಸ್ತ್ ಕಡಿಮೆ ಎಪ್ಪುಂಡು. ಕಾಸದ ಅವಶ್ಯಕತೆ ನೆಪ್ಪುಜಿ. ಕಾಸುಗೆ ಬದಲಾದ ಬಂಗಾರದ ನಾಣ್ಯನು ಕೊರ್ಪೇರು. ಬೊಕ್ಕ ಅವು ಮಸ್ತ್ ಪೊರ್ಲಾದುಪ್ಪುಂಡು. ತತ್ತುಲು ಸಹ ಸತೋ ಪ್ರಧಾನ ಆದುಪ್ಪುಂಡು. ಆಯ್ನೆಡ್ದವರ ವಸ್ತುಲು ಸಹ ಮಸ್ತ್ ಪೊರ್ಲಾಯ್ನದು ರಚನೆ ಮಲ್ತದುಪ್ಪುಂಡು. ಭೋಜನಡು ಏತೊಂಚು ಮಜ ಒಪ್ಪುಂಡು. ಇತ್ತೆ ನಿಕಲ್ನ ಹೃದಯಡು ವಾದ್ಯಲು ಮೊಳಗೊಂದು ಒಪ್ಪುಂಡು. ಪ್ರಿಯಾತಿ ಪ್ರಿಯ ಬಾಬಾ ವೈದ್ಯರು ಬೊಕ್ಕ ತೆರಿಪಯರು ಯಾನ ನಿಕಲ್ನ ಪ್ರಿಯಾತಿ ಪ್ರಿಯ ಬಾಬಾ ಆದುಲ್ಲೆ. ಅಜ್ಪತ್ತ 3 ಜನ್ಮಲು ನಿಕುಲು ಏನನ್ನು ನೆನಪು ಮಲ್ತಿದ್ದಾರೆ. ಅವಶ್ಯವಾದ ಬಾಬಾ ಪ್ರಿಯಾತಿ ಪ್ರಿಯ ಆದುಲ್ಲೇರು. ಆಯ್ನೆಡ್ದವರನೇ ನೆನಪು ಮಲ್ತೊಂದುಲ್ಲರತ್ತೆ. ಮನುಷ್ಯರಿಗಂತೂ ದಾಲ ಗೊತ್ತುಚ್ಚಿ. ಬಾಬಾ ಎಂಕ್ಲೆನು ರಾಜರಿಗಳ ರಾಜ, ಸ್ವರ್ಗದ ಮಾಲೀಕ, ವಿಶ್ವದ ಮಾಲೀಕ ಆದ ಮಲ್ಪೇರು. ದೇವಿ ದೇವತೆಲು ವಿಶ್ವದ ಮಾಲೀಕರತ್ತೆ. ಅಂಡ ಅಕಲ್ನ ಮಿತ್ತುಲ ಸಹ ಸುಳ್ಳು ಕಲಂಕನು ಬಾಲ್ಯೊರ್ದೇ ಜಿಂಜದೇರು.
ಏತೊಂಜಿ ಸುಳ್ಳು ಪಾತೆರನು ಪಂದು ಬಿಡ್ತೇರು. ಮಾಯೆ 100% ಬುದ್ಧಿಹೀನ ಅದು ಮಲ್ತು ಬಿಡ್ಕೊಂಡು. ಇಂದು ಸಹ ನಾಟಕದ ಆಟವಾದುಂಡು ಐನೇರದವರ ಇತ್ತೆ ಪ್ರಿಯಾತಿ ಪ್ರಿಯ ಬಾಬ ತೆರಿಪವೇರು ಏನನು ಪೂರ್ಣ ನೆನಪು ಮಲ್ಪುನೆದ್ದವರ ನಿಖಿಲ್ನ ವಿಕರ್ಮಲು ಪೂರ್ಣ ವಿನಾಶ ಆಪುಂಡು. ಇತ್ತೆ ಪೂವು ಅದು ಆತ್ಮ ಪೂರ್ತ ಸಮಾನವೈನಗ ಶರೀರಲ ಸಹ ಅಂಚಿನನೆ ತಿಕ್ಕೊಂಡು. ತ್ವಮೇವ ಮಾತಶ್ಚ ಪಿತ ಇಂದು ಏರ್ನ ಮಹಿಮೆಯಾದುಂಡು. ಪುಚ್ಚೆ ನಾಯೆ ಮಾತೆಟ್ಲ ಈಶ್ವರ ಉಳ್ಳಿರು ಬಂದು ಐನು ಮಾತಾಪಿತ ಪಂದು ಪನ್ಪೆರ. ತುಲೆ ಮನುಷ್ಯರ್ನ ಬುದ್ಧಿ ದಾದಾದು ಬಿಡ್ತನು. ಏತೊಂಜಿ ಆಡಂಬರನು ತೊಜ್ಪವೇರು. ಇನ್ನೇನು ಮಾಯದ ಆಡಂಬರ ಪಂದು ಪನ್ಪೇರು. ರಾವಣ ರಾಜ್ಯಡು ಮನುಷ್ಯರಿಗೆ ಏತೊಂಜಿ ನಶೆಂಡು ಎಂಚಿನೆಲ್ಲ ತೆರಿಯೊಂದಿಜೇರು. ನಿಕ್ಲಿಯಡ್ಲ ಸಹ ಏರು ಎಡ್ಡೆ ಜ್ಞಾನದ ಧಾರಣೆ ಮಲ್ಪನಕ್ಲ ತುಳ್ಳಿರು ಅಕ್ಲಿಗೆ ನಶೆರುಂಡು. ಜ್ಞಾನದ ಧಾರಣೆ ಇಜ್ಜಿಂದಿತ್ತಂಡ ಅಕ್ಲ ಮೋನೆದ ಬೆಲೆ ಮನುಷ್ಯನವು ಅಂಡ ಗುಣಕುಲು ಮಂಗನಾದುಪ್ಪುನು. ನಿಕ್ಕುಲು ಜೋಕುಲು ಇತ್ತೆ ತೆರಿಯೊಂದರು ಎಂಕುಲು ಶ್ರೀಮತದ ಲೆಕ್ಕ ನಡೆದು ಭಾರತದ ಮನುಷ್ಯ ಮಾತ್ರ ಶ್ರೇಷ್ಠ ದೈವಿ ಗುಣಧಾರಿಯಾದ ಮಲ್ತೊಂದುಪ್ಪ ಪಂಡ ಎಂಕುಲು ಭಾರತನು ಶ್ರೇಷ್ಠ ದೈವಿ ರಾಜಸ್ಥಾನವಾದ ಮಲ್ಪ ಏರಿಗೆ ನಶೆ ಉಪ್ಪುಂಡೋ ಅಕುಲೆ ಈ ರೀತಿ ಪನ್ಪೇರು. ಒಲ ಅಂಡಲ ಭಾಷಣ ಮಲ್ಪನಗ ಪನ್ಲೆ ಎಂಕುಲು ಈ ಶ್ರೀ ಪಂಡ ಶ್ರೇಷ್ಠ ಮತದ ಲೆಕ್ಕ ನಡತೊಂದುಲ್ಲ. ಭಗವಂತನು ಜ್ಞಾನಸಾಗರ ಆನಂದ ಸಾಗರ ಆದುಲ್ಲೇರು ಎಂಕುಲು ಆರ್ನ ಮತದ ಲೆಕ್ಕ ನಡತೊಂದುಲ್ಲ. ಯಾದವೇರು ಬೊಕ್ಕ ಕೌರವೇರು ರಜ್ಜೆಲ್ಲ ಉಳ್ಳೇರು ಅಕುಲು ರಾವಣನ ಮತದ ಮಿತ್ತು ಬೊಕ್ಕ ಎಂಕುಲು ಪಾಂಡವೇರು ಭಗವಂತನ ಶ್ರೀಮತದ ಮಿತ್ತು ನಡತೊಂದುಲ್ಲ. ವಿಜಯಲ ಎಂಕುಲನೆ ಆದುಂಡು. ಕೃಷ್ಣನು ಒವ್ವೇ ಸ್ವರ್ಗನು ಸ್ಥಾಪನೆ ಮಲ್ಪುಜೆ ಭಗವಂತನೇ ಸ್ಥಾಪನೆ ಮಲ್ಪೇರು. ಎಂಕುಲು ಭಾರತನು ಶ್ರೇಷ್ಠ ಮಲ್ಪ ಬೊಕ್ಕ ಏರ್ಲ ಸಹ ಎಂಕುಲು ಈಶ್ವರನ ಮತದ ಮಿತ್ತುಲ್ಲ ಪಂದು ಪಂಡ ಸಾಧ್ಯಜ್ಜಿ. ಈಶ್ವರನ ಪ್ರೇರಣೆರ್ದು ಮಲ್ಪ ಪಂದು ಪನ್ಪೇರು. ಯಾನ್ ಈ ಶರೀರುಡು ಬತ್ತದು ಮತ ಕೊರ್ಪೆ ಇಂದೆಟ್ಟು ಪ್ರೇರಣೆದ ಪಾತೆರನ ಇಜ್ಜಿ ಪಂದು ತೆರಿಪವೇರು. ಐಡ್ದವರ ಸುರುಸುರುಕು ನಿರಾಕಾರ ಬಾಬನ ಮಹಿಮೆನು ಮಲ್ಪುಡು. ದೇಪಂಡ ಆರು ಮನುಷ್ಯ ಸೃಷ್ಟಿದ ಬೀಜರೂಪ ಆದುಲ್ಲೇರು. ಜ್ಞಾನ ಸಾಗರ ಸುಖದ ಸಾಗರ ಆದುಲ್ಲೇರು ಎಂಕುಲು ಆರ್ನ ಮತದ ಲೆಕ್ಕ ನಡದೊಂದುಲ್ಲ. ಬೊಕ್ಕ ಆರು ಎಂಕುಲ್ನ ಅಪ್ಪ ಆದುಲ್ಲೇರು. ಪರಮಧಾಮದ ನಿವಾಸಿ ಸ್ವರ್ಗದ ರಚಯಿತ ಆದುಲ್ಲೇರು. ಇಂದೆನಿ ಏರು ತೆರಿಯೋನವರು ಅಕುಲೆ ಮಹಿಮೆನು ಮಲ್ಪೇರು. ಇಡೀ ಸೃಷ್ಟಿನು ಪಾವನ ಮಲ್ಪುನಕುಲಂತೂ ಒರಿಯೇ ಇಪ್ಪುಡು. ಮಸ್ತ್ ಜನಪೆರೆ ಸಾಧ್ಯಜ್ಜಿ. ಐನೇರದವರ ಎಂಕುಲ್ನ ವಿನಃ ಒರಿನಕುಲು ಮಾತೆರ್ಲ ರಾವಣನ ಮತದ ಮಿತ್ತುಲ್ಲೇರು. ಎಂಕುಲು ಶ್ರೀಮತರದು ಭಾರತನು ಕೂಡ ದೈವೀ ರಾಜಸ್ಥಾನವಾದ ಮಲ್ತೊಂದುಲ್ಲ. ಈ ಮಸ್ತ್ ಧರ್ಮ ಮಾತಲ ವಿನಾಶ ಒಂದುಂಡು. ಎಂಕುಲು ಏರು ಬ್ರಹ್ಮಕುಮಾರ ಕುಮಾರಿಯರುಲ್ಲ ಎಂಕುಲು ಮಾತೆರ್ಲ ಈ ಪ್ರತ್ಯಕ್ಷ ಅನುಭವನು ಮಲ್ತೊಂದುಲ್ಲ. ಎಂಕುಲು ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲಾದುಲ್ಲ ನಿಕುಲ್ಲ ಆದುಲ್ಲರು ಅಂಡ ಎಂಕುಲಿತ್ತ ಪ್ರತ್ಯಕ್ಷಡುಲ್ಲ ಕೂಡ. ಇಂದೇನು ಭಕ್ತಿ ಮಾರ್ಗಡು ಪರಮಪಿತ ಪರಮಾತ್ಮನ ಭಕ್ತರ್ನ ಬ್ರಹ್ಮನ ಮುಖಾಂತರ ಮನುಷ್ಯ ಸೃಷ್ಟಿನ ರಚನೆ ಮಲ್ಪೇರು ಪಂದು ಗಾಯನ ಮಲ್ಪೇರು. ಇಂದಕ್ಕೆ ಮನುಷ್ಯರು ಬಹುಶಃ ತಕ್ಷಣ ದೇವತೆಯಾದ ಬುಡಿಯರು ಪಂದು ತೆರಿವೇರು ಅಂಡ ಇಜ್ಜಿ. ಬ್ರಹ್ಮನ ಮುಖಾಂತರ ಸುರುಕು ಬ್ರಾಹ್ಮಣರ ರಚನೆ ಮಲ್ಪೇರು. 5 ಬೊಕ್ಕ ವರ್ಣುಡು ದೇತೊಂದು ಬರ್ಪೇರು. ಕಥೆಕ್ಲೆನ್ ತೆರಿಪೇರು ಅಂಚನೆ ನಾಟಕ ಇಂಚಿನೇನು ಒವ್ವೇ ಲಾಭ ಇಜ್ಜಿ. ಒಂಜೇ ಸರಿ ಬಾಬನ ಶಿಕ್ಷಣವನ್ನು ತೆರಿಪದು ಕೊರಡು. ಬಾಬಾ ಎಂಗ್ಲೆಗೆ ಎಂಚಿನ ಪನ್ಪೇರು. ಹೇ ಮಧುರ ಜೋಕ್ಲೆ ಹೇ ಆತ್ಮಲೆ ಇಡೀ ಸಭೆಟು ಎಂಕುಲು ದೇವತೆಯರಿಗೋಸ್ಕರ ಶ್ರೀಮತ ಲೆಕ್ಕ ನಡತೊಂದುಲ್ಲ. ಬಾಬಾ ಎಂಕ್ಲೆಗ್ ರಾಜಯೋಗವನ್ನು ಕಲ್ಪವೇರು ಪಂದು ಪನೋಡು. ಗೀತೆದ ಭಗವಂತನು ಸಹ ಆ ನಿರಾಕಾರ ಆದುಲ್ಲೇರು ಸಾಕಾರಡು ಬರ್ಪೇರು. ಪ್ರಜಾಪಿತ ಬ್ರಹ್ಮನ ಬಾಯಿರ್ದು ಈ ಬ್ರಾಹ್ಮಣಿಯರನ್ನು ರಚನೆ ಮಲ್ಪೇರು. ಎಂಕುಲು ಮಾತೆರ್ಲ ಬ್ರಹ್ಮಕುಮಾರ ಕುಮಾರಿ ಆದುಲ್ಲ. ಪರಮಪಿತ ಪರಮಾತ್ಮನು ಎಂಕುಲೆನು ಬ್ರಹ್ಮನ ಮುಖಾಂತರ ರಚನೆ ಮಲ್ತೇರು. ಎಂಕುಲು ಶಿವಬಾಬನ ಪುಲ್ಯಲ್ಲಾದುಲ್ಲ. ಬ್ರಹ್ಮಕುಮಾರ ಕುಮಾರಿಯರ್ನ ಪರಿಚಯ ಕೊರಡು. ಎಂಕುಲು ಮಾತೆರ್ಲ ಆತ್ಮಲು ಶಿವನ ಪುಲ್ಯಲ್ಲು ಪ್ರಜಾಪಿತ ಬ್ರಹ್ಮನ ಜೋಕ್ಲಾದುಲ್ಲ. ಇತ್ತೆ ಕುಡ ಈ ಹೊಸ ರಚನೆಯಾವನುಂಡು ಇಂಚ ತೆರಿಪದು ಕೊರಡು. ಅಕುಲು ತೆರಿಯೋನಾಡು ಎಂಕುಲು ಸಹ ಶಿವನ ಪುಲ್ಯಲ್ಲು ಬ್ರಹ್ಮನ ಜೋಕ್ಲಾದುಲ್ಲ. ಎಂಕುಲು
ಆರ್ನ ಜೋಕ್ಲಾದುಲ್ಲ ಐನರ್ದವರ ಎಂಕ್ಲ ಪುದರ್ ಬ್ರಹ್ಮಕುಮಾರ ಕುಮಾರಿ ಕಲ್ಪದ ಪಿರೋಡ್ಲ ಬ್ರಾಹ್ಮಣರೆದು ದೇವತೆಲು 5 ಬಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರದಾದಿತ್ತ ಇತ್ತೆ ಕೂಡ ಬ್ರಾಹ್ಮಣರಾದುಲ್ಲ ಇಂಚ ಎಡ್ಡೆ ರೀತಿಡು ಚಕ್ರದ ರಹಸ್ಯನು ಬುದ್ಧಿಡು ಕುಲ್ಲವಡು ಸುರುಕು ಬಾಬನ ಪೂರ್ಣ ಪರಿಚಯ ಕೊರಡು ಬಾಬಾ ಎಂಕ್ಲೆಗ್ ತೆರಿಪವೊಂದುಲ್ಲೇರಿ ಎಂಕುಲು ನಿಕ್ಲೆಗ್ ತೆರಿಪವ. ಈ ನಾಟಕದ ಚಕ್ರ ಎಂಚ ತಿರುಗುಂಡು ಚಕ್ರವರ್ತಿ ರಾಜ ಎಂಚಾಪೆ ಇಂದು ಜ್ಞಾನವಾದುಂಡು ಇಂದೆಟ್ ಒವ್ವೆ ಅಸ್ತ್ರ ಶಸ್ತ್ರ ಇಜ್ಜಿ ಪ್ರಪಂಚದ ಇತಿಹಾಸ ಭೂಗೋಲನಂತೂ ಅವಶ್ಯ ಅದು ಮನುಷ್ಯರೇ ತೆರಿಯೋಣರು. ಮನುಷ್ಯ ಸೃಷ್ಟಿದ ಚಕ್ರ ಎಂಚ ತಿರುಗುಂಡು ಪನ್ಪನೆ ಅವಶ್ಯವಾದ ತೆರಿಯೋಂಡಾಪುಂಡು ಎಂಕುಲು ಬಾಬರ್ದು ಕೇನುವ ಆಯ್ನೆದವರ ಚಕ್ರವರ್ತಿ ರಾಜರಾಪ ನಿಕುಲ ಸಹ ಬೇಹದ್ದದ ಬಾಬರ್ದು ಸುಖನು ಪಡೆಯುಡು ಪಂಡಿತಂಡ ಪುರುಷಾರ್ಥನು ಮಲ್ಪಲೆ ಬೇಹದ್ದದ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೆರು ಅರೆಡ್ದು ಬೇಹದ್ದದ ಸುಖ ತಿಕ್ಕುನು ಪಂಡಿತಂಡ ಆ ಬಾಬನ ದೇಗ ನೆನಪು ಮಲ್ಪೆರ ಬಲ್ಲಿ ಲೌಕಿಕ ಬಾಬನ ಆಸ್ತಿರ್ದು ಖುಷಿಯಾದ ಪೂಜಿ ಎಂಕುಲು ಬೇಹದ್ದದ ಬಾಬರ್ದು 21 ಜನ್ಮದ ಸುಖನು ಪಡೆದುಲ್ಲ ಒರಿ ನಾವು ಮಾತೆರ್ನಲ ಭಕ್ತಿ ಮಾರ್ಗದ ಸಾಮಗ್ರಿ ಆದುಂಡು ನಿಕುಲು ಪನ್ಪರ್ ಶಾಸ್ತ್ರ ಆದಿ ಅನಾದಿ ಆದುಂಡು ಪಂದು ಅಂಡ ಇಂದು ಮಾತಲ ಇತ್ತುಂಡಲ ಸಹ ಇತ್ತೆಂದು ಪ್ರಪಂಚ ಕಲಿಯುಗವಾದುಂಡು ಪ್ರಪಂಚ ಪತಿತ ಒಂದು ಪೊಂದುಂಡು ಲಾಭ ಅಂತೂ ಎಂಚಿನಲ ಆತಿಜಿ ಇತ್ತೆ ಸ್ವಯಂ ಬಾಬಾ ಬೈದೆರು ಎಂಕುಲು ಆರ್ನ ಪುಲ್ಯಲ್ಲು ಬ್ರಹ್ಮನ ಜೋಕ್ಲು ಬ್ರಾಹ್ಮಣರಾದುಲ್ಲ ವಾಸ್ತವದಂತೂ ಆರು ನಿಕುಲ್ನ ಅಪ್ಪಲ ಆದುಲ್ಲೆರು ಇಂಚ ಎಡ್ಡೆ ರೀತಿಡು ತೆರಿಪವನೆರ್ದಾರ ಅಕುಲ್ಲ ಸಹ ನೀರಾದು ಉಡ್ಪೆರು ಕರಗದು ಉಡ್ಪೆರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕುಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚೆನೆ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರದು ನೆನಪು ಪ್ರೀತಿ ಅಂಚೆನೆ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಆತ್ಮಿಕ ಯಾತ್ರೆಡು ತತ್ಪರರಾದು ನೆನಪುರ್ದು ಆತ್ಮ ಬೊಕ್ಕ ಶರೀರ ರಡ್ಡೆನ್ಲ ಪೂತ ಸಮಾನ ಮಲ್ತೊನಡಾಪುಂಡು ವಿಕರ್ಮ ವಿನಾಶ ಮಲ್ತೊನಡಾಪುಂಡು. ರಡ್ಡು ಎಂಕುಲು ಡೈರೆಕ್ಟ್ ಈಶ್ವರನ ಮತತಿಲಕ ಭಾರತನು ಶ್ರೇಷ್ಠ ಮನುಷ್ಯ ಮಾತ್ರ ದೈವಿ ಗುಣಧಾರಿ ಅನ್ನದು ಮಲ್ಪನ ಸೇವೆಗೆ ನಿಮಿತ್ತ ಆದುಲ್ಲ ಪನ್ಪುನ ಈ ಸ್ಮೃತಿ ಟುಪ್ಪುಡಾಪುಂಡು. ವರದಾನ ಸೂರ್ಯಕಾಂತಿ ಪೂತ ಸಮಾನ ಜ್ಞಾನ ಸೂರ್ಯನ ಪ್ರಕಾಶರ್ದು ಮೆನ್ಕುನಂಚಿನ ಸದಾ ಎದುರುಡು ಬೊಕ್ಕ ಕೈತಲ್ ಉಪ್ಪುನ ಭವ ಪಂಡ ಕೈತಲ್ ಉಪ್ಪುನ ಕುಲವಡು ಒಂದು ಇಂಚು ಸೂರ್ಯಕಾಂತಿ ಪೂ ಸದಾ ಸೂರ್ಯನ ಸಕಾಸೊರ್ದು ಅರಳೆಕ್ಕುಂಡು ಐತ ಮೋನೆ ಸೂರ್ಯನ ಕಡೆ ತಿರುಗುಂಡು ಐತ ದಳಕುಲು ಸೂರ್ಯನ ಕಿರಣದ ಸಮಾನ ವರ್ತುಲಾಕಾರಡು ಉಪ್ಪುಂಡು ವಾ ಜೋಕುಲು ಸದಾ ಜ್ಞಾನ ಸೂರ್ಯನ ಕೈತಲು ಬೊಕ್ಕ ಎದುರುಡುಪ್ಪೆರು ಏ ಪಲ ದೂರ ಅದು ಪುಜಿರು ಆಕುಲು ಸೂರ್ಯಕಾಂತಿ ಪೂತ ಸಮಾನ ಜ್ಞಾನ ಸೂರ್ಯನ ಪ್ರಕಾಶರ್ದು ಸ್ವಯಂ ಸಹ ಮೆನ್ಕೊಂದು ಬೊಕ್ಕ ಬೇತಕ್ಲೆನ್ಲ ಮೆನ್ಕುನಂಚ ಮಲ್ಪೆರು. ಸ್ಲೋಗನ್ ಸದಾ ಸಾಹಸವಂತಾದ ಬೊಕ್ಕ ಮಾತೆರೆನ್ಲ ಸಾಹಸ ಕನ್ಲೆ ಅಪಗ ಪರಮಾತ್ಮನ ಸಹಾಯ ತಿಕ್ಕೊಂದಪ್ಪು. ಅಚ್ಚ ಓಂ ಶಾಂತಿ.